ಮಸ್ತ್ ಜನ ಇತ್ತೇರು ಎದೆರಡು ಮಸ್ತ್ ಜನ ಇತ್ತೇರು. ಓ ಮೈ ಗಾಡ್ ದಿಸ್ ಇಸ್ ಸೋ ಎಮೋಷನಲ್. ಓಕೆ ಡ್ರಾಮಾ ಪೂರ ಬರ್ಚಿ ಕೊಂಡು ಮಸ್ತ್ ಡಿಸಪಾಯಿಂಟ್ ಆತೆ, ಮಸ್ತ್ ಹರ್ಟ್ ಆತಂಡು, ಮಸ್ತ್ ಸಲ ಬ್ರೇಕ್ ಡೌನ್ ಆತೆ ಈ ವಿಷಯಡ್. ಗೆಟ್ ರೆಡಿ ವಿತ್ ಮೀ ಮನ್. ಹೆಲೋ ನಮಸ್ಕಾರ ಮಾತಿರಿಗ್ಲ, ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ನಥಿಂಗ್ ಆನ್ ಮೈ ಫೇಸ್ ಎನ್ನ ಲಿಪ್ಸ್ಡ್ ಅಟ್ಲೀಸ್ಟ್ ಲಿಪ್ ಜೆಲ್ ಉಪ್ಪುನು ಅಂಚಾಂದು ಯಾನ್ ವೀಡಿಯೋ ಮಲ್ಪುನಾಗ ಮೇಕಪ್ ಮಲ್ಪುನತ್ತು ನಾರ್ಮಲ್ ಆದೇ ಮಲ್ಪೆ. ಬಟ್ ಲಿಪ್ ಜೆಲ್ ಅಂಡಲ್ಲ ಅಟ್ಲೀಸ್ಟ್ ಎಂಕು ಬೋಡು ಲಿಪ್ ಜೆಲ್ ಇಜುಂಡು ಐ ಕಾನ್ ಸರ್ವೈವ್ ಅಂಚ ಒಲ್ಲೆ ಯಾನು ಅಂಚ ಉಪ್ಪುವೆ ಯಾನು. ಓಕೆ ಇನ್ನಿದು ಆದ ಪಂಡ ಒಂಜಿ ರಿಕ್ವೆಸ್ಟೆಡ್ ವೀಡಿಯೋ ಮಲ್ತೊಂದುಲ್ಲೆ, ಗೆಟ್ ರೆಡಿ ವಿತ್ ಮೀ ವೀಡಿಯೋ ಮಲ್ತೊಂದುಲ್ಲೆ ಯಾನು. ಫೈನಲಿ ಒಂಜಿ ರಿಕ್ವೆಸ್ಟೆಡ್ ವೀಡಿಯೋ ಯಾನಿನಿ ಮಲ್ತೊಂದುಲ್ಲೆ. ಯಾನ್ ಫಸ್ಟ್ ಎನ್ನೆ ಓಕೆ ಯಾನ್ ಏಪ ಪಿದಾಡ್ವೆ ಆನಿಯೇ ಈ ವೀಡಿಯೋ ಮಲ್ಪುಗ ಅಂದು. ಬಟ್ ಆನಿಗೆ ಕಾತುನ ಒಂದು ವೀಡಿಯೋ ಲೇಟ್ ಹಾಪುಣು ಒಂದೇ ಎನ್ನೆ ತನಿಷ್ಠ ಎಕ್ಸಾಮ್ದ ಗಡಿ ಬಿಟ್ಟಿಟ್ಟು ಸದ್ಯಕ್ಕೆ ದೂರಲ್ಲ ಪೋಪುನ ಪ್ಲಾನ್ಸ್ ಇಜ್ಜಿ ಯಾನ್ ಎನ್ನೆ ಇನಿಯೇ ಈ ವಿಡಿಯೋ ಮಲ್ಪುಗ ಅಂದು. ಸೊ ಇನ್ನಿತ ವಿಡಿಯೋನ್ ಶುರು ಮಲ್ಪುಗ ಮೂಲಿತ ಕೆಲವೊಂಜಿ ಐಟಮ್ಸ್ ಮಾತ್ರ ರೆಡಿ ದಿತ್ತೆ. ಯಾನ್ ಒಂಜಿ ಫಂಕ್ಷನ್ ಪೋನಾಗ ಇಂಚ ರೆಡಿ ಆಪೆ ಅಂಚ ನೀಟ್ ಆದಿತ್ತೆ ರೆಡಿ ಆಪೆ. ಮಸ್ತ್ ಸಿಂಪಲ್ ಆಯ್ನ ಒಂದುಂಡು, ಮಸ್ತ್ ಬೇಸಿಕ್ ಆಯ್ನ ಮೇಕಪ್ ಏನ ಜಾಸ್ತಿ ಮಾತ್ರ ದಾಲಾಯ್ಜಿ. ಬಟ್ ಪ್ರಾಂಪ್ಟ್ ಅದು ಯಾನ್ ಇಂಚ ಪಿದಾಡ್ವೆ ಅಂಚನೆ ಇನಿ ನಿಕಲ್ ನೋಟು ಶೇರ್ ಮನ್ಫೆ. ಫಸ್ಟ್ ಬೋಡಿತ್ತಿನ ಅಂಚಿನ ಐಟಮ್ ಮಾಯ್ಶ್ಚರೈಸರ್. ರಿಯಲ್ ಆದಿನಿ ಪಾಡೋದಿಲ್ಲ ನಿಕುಲ್ ತೂಲೆ ಯಾನ್ ನಿಕಲಿಗೆ ಏಪಲ ಪನ್ಪೆ ಯಾನ್ ಯೂಸ್ ಮಲ್ಪುನು ಹಿಮಾಲಯ ಆಂಟಿ ರಿಂಕಲ್ ಕ್ರೀಮ್ ಆ್ಯಕ್ಚುಲಿ. ಬಟ್ ಒಂದು ಮಾಯ್ಶ್ಚರೈಸರ್ದ ಲೆಕ್ಕಲ ಆ್ಯಕ್ಟ್ ಮನ್ಪುಂಡು. ಬೊಕ ಮೇಕಪ್ದ ಅಡಿಟ್ ಒಂದು ಇತ್ತಂಡ ಉಂಡತೆ ಒಂಜಿ ಮೇಕಪ್ದ ಫಿನಿಶ್ ಮಸ್ತ್ ಬ್ಯೂಟಿಫುಲ್ ಆದಿಪ್ಪುಂಡು. ಒಂದು ಸ್ಕಿನ್ ನಮ್ಮ ಮೇಕಪ್ನ ಎಂಚ ಪನ್ಪುನ ಎಂಕಲ್ನ ಸ್ಕಿನ್ ಒಂಜಿ ಪ್ರೆಪ್ ಆಂಡ ಉಂಡತೆ ಎಂಕಲ್ನ ಮೇಕಪ್ ಆತೆ ನೀಟ್ ಅದು ಐತ ಫಿನಿಶಿಂಗ್ ಮಸ್ತ್ ನೀಟ್ ಆದಿಪ್ಪುಂಡು. ಸೊ ಮಾಯ್ಶ್ಚರೈಸರ್ದೇ ಸ್ಟಾರ್ಟ್ ಮಲ್ಪೊಡು. ಕೆಲವೇರು ಪ್ರೈಮರ್ ಅವು ಒಂದು ಪೂರ ಪಾಡ್ವೇರು ಪ್ರೈಮರ್ ಉಂಡೆ ನಾಡು ಆ್ಯಕ್ಚುಲಿ ಯಾನ್ ಯೂಸ್ ಮಲ್ಪುಜಿ. ಸೊ ಶುರು ಮನ್ಪುಗ ಇತ್ತೆ ಫಸ್ಟ್ ಯಾನ್ ಫ್ಯಾನ್ ಆಫ್ ಮಲ್ತದೆ ಎಂಕ್ ವಾ ಮೂಮೆಂಟ್ ಒಂದು ಪಾಡಿ ಬೊಕ್ಕ ಮೋಸ್ಟ್ಲಿ ಶೆಕೆ ಸ್ಟಾರ್ಟ್ ಆವು ಅಪ್ಪಗೆ ಯಾನ್ ಫ್ಯಾನ್ ಆನ್ ಮಲ್ಪೇವೆ ಶಬ್ದಾಣ. ಐ ಆಮ್ ಸೋ ಸಾರಿ. ಇತ್ತೆ ಸದ್ಯಗೆ ಆಫ್ ಉಳ್ಕೊಂಡು ಮಾಯ್ಶ್ಚರೈಸರ್ ಪಾಡಿ ಬೊಕ್ಕ ಯಾನ್ ಪಾಡ್ದು ಉಟ್ಪೆ ಬಿಗ್ಗರ್ ಉಂಡು ಮಸ್ತ್. ಫಸ್ಟ್ ನೆಕ್ ಪಾಡಿ ಯಾನೊಂಜಿ 8 ಮಿನಿಟ್ ದೆತೋ ಮೇ ಪಿದಾಡ್ರೆ ಅಂದೆ ಎಂಕಿ ಇನಿತ ವೀಡಿಯೋಡ್ ಗೊತ್ತಾಪುನ. ಆ್ಯಕ್ಚುಲಿ ಫಸ್ಟ್ ಮಾಯ್ಶ್ಚರೈಸರ್ ಪಾಡಿಯೇ ಕೆಕ್ಕಿಲಿಗೆ ಮಾತ ಪಾಡ್ದಾಂಡು ಇತ್ತೆ ಒಂಚೂರು ಮೋನೆಗೆ ಪಾಡ್ಗ. ಇನ್ನು ಕುಜಲ್ ಪೂರ ಒಟ್ರಾಶಿ ಉಂಡು ಮೀದ್ ಬರ್ತೀನತ್ತೆ ಅಂಚ. ಯಾನ್ ಏಪಲ ಮಾಯ್ಶ್ಚರೈಸರ್ ಪಾಡ್ನಾಗ ಮೋನೆನ್ ಯಾನ್ ಅಪ್ವರ್ಡ್ಸ್ ಕೊನಪೆ ಹೆಂಗ್ ಗೊತ್ತು ಜಿ. ಬಟ್ ಮಾತಿರ್ಲ ಪನ್ಪೇರು ಅಪ್ವರ್ಡ್ ಕೊನೋದ್ರಿಂದ ಐಕೆ ಎಲ್ಲ ಅಪ್ವರ್ಡ್ ಕೊನಪೆ ಅವಿ ಡನ್. ಒಂಚೂರೇ ಚೂರು ಲಿಟಲ್ ಕ್ರೀಮ್ ಈ ತೆಲೆ ಒಂದೊಂಚೂರು ರಬ್ ಮನ್ಫೆ. ಆಲ್ರೆಡಿ ಅಲ್ಪ ಮಾಯ್ಶ್ಚರೈಸರ್ ಇನ್ನ ಫಿಂಗರ್ಸ್ ಉಂಡು ಆಂಡೆಲ್ಲ ಒಂಚೂರು ಪಾಡೊಂಡೆ ಒಂಚೂರು ಕೆಬಿಕ್. ದ ಮೋಸ್ಟ್ ಇಗ್ನೋರ್ಡ್ ಪಾರ್ಟ್ ಈತು ನಮ್ಮ ಇಗ್ನೋರ್ ಮಂತ ಉಡ್ಪ ಯಾಲ ಮಲ್ತೊಂದಿತ್ತೆ. ಬಟ್ ಇತ್ತೆ ಒಂಚೂರು ತೂವೊಮ್ಮೆ ಓಕೆ ಮಾಯ್ಶ್ಚರೈಸರ್ ಪಾಡ್ದಾಂಡು ಕೋಡೇಡ್ ದಿಂಚಿ ಒಂಚೂರು ಬರ್ಸ ಇತ್ತಿನೆಕ್ ರಿಮೈನಿಂಗ್ ಕ್ರೀಮ್ ಕೈಕೆ ಪಾಡೊಮ್ಮೆ ಓಲಾ ವೇಸ್ಟ್ ಆರೆಬಲ್ಲಿ ಒಂಚೂರು ಬರ್ಸ ಇತ್ತಿನಕ್ಕೆ. ಆ್ಯಕ್ಚುಲಿ ಶೆಕೆ ಕಡಿಮೆ ಉಂಡು ಹಿಜಿಂಡ ಉಂಡತ್ತೆ ಮಾಯ್ಶ್ಚರೈಸರ್ ಪಾಡಿ ಕೂಡಲೇ ಫುಲ್ ಏನ ಮುಸುಂಟು ಈತು ಚಂಡಿನೇ ಉಪ್ಪುಂಡು ಏಪಲ ಚಂಡಿಡು ಉಪ್ಪುಂಡು. ಡನ್ ಹಿಮಾಲಯದ ಕ್ರೀಮ್ ಒಂದೇನ ಫೇವ್ರೇಟ್ ಯಾನ್ ಏತ ಬಗ್ಗೆ ಏತ್ ಎಕ್ಸ್ಪ್ಲೇನ್ ಮಲ್ತಿನಲ್ಲ ಯಾವಜಿ. ನೆಕ್ಸ್ಟ್ ಯಾನ್ ಇನಿ ಯಾನ್ ಯೂಸ್ ಮಲ್ಪುನು ಶುಗರ್ ದಕಲ್ನ ಫೌಂಡೇಶನ್ ಒಂದೊಂದು ಸ್ಟಿಕ್ ಬರ್ಪುನು ಶುಗರ್ ದಕಲ್ನ ಅವೇ ಯೂಸ್ ಮಲ್ಪುನು. ಓಪನ್ ಮಲ್ತು ತೊಚ್ಪಾರೆ ಆಪುಜಿ ನೆಂಕ್ ದಾದನ ಮುರಾಣಿ ದೂರನ ಫಂಕ್ಷನ್ ಪೋನಾಗ ತಿರ್ಗಾವೆ ಅವು ತಿರ್ಗೊಂದೇ ಇಜ್ಜಿ ಐಕ್ ಯಾನ್ ತಿಕ್ಕಿನೆಟ್ ಪೂರ ಗುದ್ದಿ ಆಯ್ತು ನನಲು ಈತು ಪ್ರಾಡಕ್ಟ್ ಉಂಡಾವೆ ಆತು ರಿಮೈನಿಂಗ್ ಉಂಡು ದಾದ ಮಲ್ಪುನವೇನು ಯಾನ್ ಪಡೆ ಯಾನ್ ತೂತೈತೆ ಯೂಸ್ ಮಲ್ಪುನಾಗ ಆ ಉಲಯ ಸ್ಟ್ರಕ್ ಆತು ಒಂದು ಏತು ತಿರ್ಗಂಡಲ ಕ್ರೀಮ್ ಮಿತ್ತೆ ಬರೋಂದಿಜ್ಜಿ ಆಯ್ತಾ ಫೌಂಡೇಶನ್ದ ಸ್ಟಿಕ್ ಮಿತ್ತೆ ಬರೋಂದಿಜ್ಜಿ. ಸೊ ಆ್ಯಂಡ್ ಫಿಂಗರ್ ಪಾಡ್ದೆ ದೆಪ್ಪೆ ಮುಳುಂಡು ಒಂಜಿ ಈ ತುಂಡು ನನಲ್ಲ ವೇಸ್ಟ್ ಮಲ್ಪರೆ ಎಂಕ್ ಇಷ್ಟ ಇಜ್ಜಿ ಅದಕ್ಕೋಸ್ಕರ ಫಿಂಗರ್ ಪಾಡ್ದಿತ್ತು ದೆಪ್ಪೆ. ಒಂದು ಶುಗರ್ ದಕ್ಕಲ್ಲ ಎನ್ನ ಸ್ಕಿನ್ ಟೋನಿಗೆ ಸೂಟ್ ಆಪುನು ನಂಬರ್ 15 ಕ್ಯಾಪಿಚಿನೋ ಅವು ಎನ್ನ ಸ್ಕಿನ್ಗೆ ಸೂಟ್ ಆಪುನು ಎಂಕೊಂದು ಮಸ್ತ್ ಇಷ್ಟ. ಒಂದು ಎಂಚ ಪನೋಲಿ ಪಂಡ ಹೈಲಿ ಪಿಗ್ಮೆಂಟೆಡ್ ಅಂತ ಪನೋಲಿ ದಾಯಪಂಡ ನಿಕಲ ಫೇಸ್ ಬೆತ್ತದ ದಾಂಡಲ ಎಲ್ಲೆಲ್ಲೇ ಮಾರ್ಕ್ಸ್ ಇತ್ತನು ಒಂದು ಕವರ್ ಮಲ್ಪುಂಡು. ಯಾನಿತ್ತೆ ಈ ಫೌಂಡೇಶನನ್ನು ಆ್ಯಕ್ಚುಲಿ ಪಿದಾಡ್ನಾಗ ಯಾನ್ ಇಡೀ ಮೋನೆಗೂ ಕೆಕ್ಕಿಲಿಗೂ ಕೆಬಿಕ್ಕು ಮಾತ ಪಾಡುಜಿ ಪಾಡೊಂದಿತ್ತೆ. ಬಟ್ ಇತ್ತೆ ಪಾಡುಜಿ ಇತ್ತೆ ಪಂಡ
यान ಏಪ ಪಾಡೊಂದಿತ್ತೆ ಪಂಡ ಯಾನ್ ನಿಕಲೆಗ್ ಪಂತೇನ ರೀಸೆಂಟ್ ವೀಡಿಯೋಸ್ಡು ಏನ ಮೋನೆಡ್ ಮಾತ ಕಲೆ ಆದಿತ್ತನ ಅಪಗ ಯಾನ್ಕ್ ತಿಕ್ಕಿನ ಒಂದೊಂಜಿ ಪ್ರಾಡಕ್ಟ್ ಯಾನ್ ಮಸ್ತ್ ನಾಡೊಂದಿತ್ತೆ ಫೌಂಡೇಶನ್ ಮಾರ್ಕ್ಸ್ ಪೂರ ಕವರ್ ಮಲ್ಪರೆ ಅಪಗ ಎಂಕ್ ತಿಕ್ಕಿನಿ ಶುಗರ್ ದಕ್ಕಲ್ನ ಒಂದು ಫೌಂಡೇಶನ್ ದ ಸ್ಟಿಕ್ ಉಂದೇನ್ ಪಾರ್ತ್ ಅವು ತೋಜೊಂದಿತ್ತಂಡು ಆಂಡಲೈತೆ ಮೋನೆಡ್ ಕಲೆ ಮಾತ ಇಜ್ಜತೆ ಒಂಚೂರು ಚೂರು ಒರಿದನು ಎಂಕ್ ಓಲ್ ಒರಿದನು ಫೀಲ್ ಆಪುನು ಅಲ್ಪ ಮಾತ್ರ ಯಾನ್ ಒಂದೊಂಚೂರು ಒಂದು ಫೌಂಡೇಶನ್ ಸ್ಟಿಕ್ ಯೂಸ್ ಮಂತದ್ದು ಕವರ್ ಮಲ್ಪರೆ ಚೂರು ಆತದಾಲ ಇಜ್ಜಿ ದುಂಬುದಾತು ಬಟ್ ಬೇತೆ ಏರೆಗಾಂಡಲ ಮೋನೆಡ್ ಮಸ್ತ್ ಮಾರ್ಕ್ಸ್ ಉಂಡು ದದನಲ ಕವರ್ ಮಲ್ಪೊಡು ಫಂಕ್ಷನ್ ಪೂನಾಗ ಇಷ್ಟ ಇಜ್ಜೆ ಅಥವಾ ಆಫೀಸ್ ಪೂನಾಗ ಪಡ ನಿಕ್ಕಲಿಗೆ ಒಂದೊಂಚೂರು ಕವರ್ ಮಲ್ಪುನು ಕೆನ್ ಟ್ರೈ ದಿಸ್ ಎಲ್ಲ ಟ್ರೈ ಮಲ್ತದ್ದು ಜಡ ಹೊರ ಕನತದ್ದು ಎಲ್ಲೆಲ್ಲ ತಿಕ್ಕುನು ನೇಡ್ದಿಲ್ಲ ಆಯ್ತಾ ಪ್ರೈಸ್ ನೆನಪಿಜ್ಜಿ ಎಂಕ್ ಮೀನೆ ತಿಕ್ಕಂಡ ಆನ್ಲೈನ್ ಚೆಕ್ ಮಲ್ಪೆ ತಿಕ್ಕಂಡ ಮೆನ್ಷನ್ ಮಂತದ್ದು ಫೇವಲಾಂಡಲ ತೂಲ್ಯಾವೆ ಸೊ ಇತ್ತೆ ಯಾನೊಂದು ಪಾಡ್ವೆ ಇಡೀ ಮೋನೆಗೆ ಪಾಡುಜಿ ಒಂದೊಂಜಿ ಉಲಾಯ್ಬೋದು ಬಾರಿ ಕಷ್ಟ ಅಂಡ ತುಲೆ ಜಸ್ಟ್ ಒಂದು ಚೂರೇ ಚೂರು ಬೇತೋಂದಿನ ನಾವೇ ಮಸ್ತ್ ಚೂರು ಒಂದೇನೊಂದು ಚೂರು ಅಡಿಗೆ ಸ್ಪ್ರೆಡ್ ಮಂತದ್ದು ಪಾಡ್ವೆ ಮೂಲೊಂಚೂರು ಇತ್ತಿನ ಲೆಕ್ಕ ಫೀಲ್ ಆಂಡ ಎಂಕ್ ಮುಕ್ಕ ಮೂಲೊಂಚೂರು ಓಕೆ ನಾನೊಂಚೂರು ನೋಸಿಗೆ ಪಾಡುವೆ ಯಾನ್ ಇಡೀ ಮೋನೆಗೆ ಪಾಡುಜಿ ಇಡೀ ಮೋನೆಗ್ಲ ಪಾಡೋಲ್ ಇತ್ತೆ ನಿಕಲ್ ನೋಟು ಪಿದಾಡ್ನಾಗ ಬಟ್ ಯಾನ್ ರಿಯಲ್ ಅದೆಂಚ ಪಿದಾಡ್ವೆ ಅಂತ ತೋಚ್ಪಾವನಾವೆ ಮೂಲೊಂಚೂರು ಮೂಲ ಇಪ್ಪಲ್ಲ ಹೆಂಗೆ ನೋಸ್ ಸ್ವಲ್ಪ ಕೆಂಪು ಕೆಂಪು ಉಪ್ಪುಣ ಈಗೋಸ್ಕರ ಬೊಕ್ಕ ಒಂಚೂರು ಮುಲ್ಪ ಪಾಡ್ವೆ ಯಾನ್ ಮಸ್ತ್ ವೆರಿ ಲಿಟಲ್ ಪ್ರಾಡಕ್ಟ್ ದೇತೋನೊಂದು ಉಪ್ಪು ನಾವೆ ಎಂಕ ಮಸ್ತ್ ಓವರ್ ಮೇಕಪ್ ಎಂಕ್ ಇಷ್ಟ ಇಚ್ಚವು ಐಗೋಸ್ಕರ ಅವೇನೇ ಇಡೀ ಸ್ಪ್ರೆಡ್ ಮಲ್ತೆ ಕಣ್ಣಿಗೆ ಒಂಚೂರು ಪಾಡುವೆ ಮುಲ್ಪ ಮಿತ್ತಡು ಒಂಚೂರು ತುಲೆ ಜಾಸ್ತಿಯೇ ಪಾಡಿಯೇ ಒಂದೇನು ಇಡೀ ಸ್ಪ್ರೆಡ್ ಮನ್ಪೆ ಅವೇನೇ ಮಿತ್ತಿಲ್ಲ ಕೊನಪೆ ಮೊಕ್ಕ ಮೂಲು ಮೊಕ್ಕ ಅವೇನು ಅಡಿಗೆ ಸ್ಪ್ರೆಡ್ ಮನ್ಪೆ ಮೋನೆಗೆ ಯೂಶಲಿ ಯಾನು ಡ್ಯಾಬ್ ಡ್ಯಾಬ್ ಮಂತದ್ದು ಅವೇನು ಸ್ಪ್ರೆಡ್ ಬಂದ್ವೆ ಕಣ್ಣದಲ್ಪ ಒಂಚೂರು ಇಂಚ ಸ್ಪ್ರೆಡ್ ಬಂದ್ವೆ ಹೆಂಡ್ ಡನ್ ಈತೆ ಯಾನ್ ಪಾಡುನು ಫೋರ್ ಹೆಡ್ ಆವಡು ಮುಲ್ಪ ಪೂರ ಆವಡು ಯಾನ್ ಪಾಡುಜಿ ಯಾನ್ ಆತೆ ಪಾಡುನು ಆತೆ ದಟ್ಸ್ ಆಲ್ ಎಂಕ್ ಮಸ್ತ್ ಮೇಕಪ್ ಇಷ್ಟ ಇಜ್ಜಿ ಐಗೋಸ್ಕರ ಇತ್ತೆ ನೆಕ್ಸ್ಟ್ ಒಂದು ಓಲುಂಡು ಓಕೆ ನೆಕ್ಸ್ಟ್ ಒಂದು ಸ್ಪಾಂಜ್ ತಿಕ್ಕೊಂದಿತ್ತು ಜೊಂದು ಏಪಲ ಆತೆ ಗೊತ್ತು ನಾನು ಅರ್ಜೆಂಟ್ ದೂರನ ಪಿದಾಡ್ರೆಪ್ಪುನು ಒಂದು ಹೆಂಗೆ ತಿಕ್ಕರೇನೆ ಇಜ್ಜಿ ಅವಲೇದು ಇದುಪ್ಪೆ ಒಂದು ಒಡೆಗೆ ನಡತುಂಡು ಪೋಪುಂಡ ಅಂದ್ ಎಂಕ್ ಡೌಟ್ ಇತ್ತೆ ತಿಕ್ಕಡು ಫುಲ್ ಅಡಿ ಟಂಚಿ ಉಲಾಯಿಡಿತ್ತಂಡು ಇತ್ತೆ ಒಂದು ದಾಯಿ ತೊಚ್ಪಾಂದುಲ್ಲ ಸ್ಪಿನ್ಸ್ ದಕ್ಕಲ್ನ BB ಪೌಡರ್ ಫ್ಯಾನ್ ಆಫ್ ಮಲ್ತದೆ ಬೆಗ್ಗರ್ ಜಿಂಡ ಒಂಚೂರು ನೆಕ್ಗೆ ದಾಲ ಪಾಡ್ದಜಿ ಜಸ್ಟ್ ಮಾಯ್ಶ್ಚರೈಸರ್ ಆತೆ ಬೋಡಿನ ನಿಕುಲ್ ಪಾಡೋಲಿ ಯಾನ್ ಪಾಡುನೇ ಇಜ್ಜಿ ಫಂಕ್ಷನ್ಗೆ ಮದ್ಮೆಗೆ ಪಾಡ್ದಿತ್ತೆ ಒಂಜಿ ಮದ್ಮೆ ತೂತರದೆ 3 months ಪಿರಾ ಒಂಜಿ ಮದ್ಮೆ ಶೇರ್ ಮಲ್ತದಿತ್ತೆ ವಿಡಿಯೋ ಅಪ್ಪಗೆ ಯಾನು ಇಡೀ ಮೋನೆಗೂ ಕೆಕ್ಕಿಲಿಗೂ ಪೂರ ಪಾಡ್ದಿತ್ತೆ ಆತೆ ಇಂಚ ಯಾನ್ ಪಾಡುಜಿ ಇಂಚ ಬೇತೆ ಓ ಏರ್ನ ಫಂಕ್ಷನ್ಗೆ ಯಾನ್ ಪೋಪೇತೆ ಪಣ ದೂರದ ರಿಲೇಟಿವ್ ಅಂಚ ಪೂರ ಪುನಗೆ ಯಾನ್ ಪಾಡುಜಿ ಇತ್ತೆ ಮುರಾಣಿದ ಮದ್ಮೆಗೆ ಪಾಡ್ದಿತ್ತೆ 3 months ದುಮ್ಮುದ ಆ ಮದ್ಮೆಗೆ ಪಾಡ್ದಿತ್ತೆ ಇಡೀ ಮೋನೆಗೆ ಫೌಂಡೇಶನ್ ಇತ್ತೆ ಒಂದುವೇ ಪೌಡರ್ ನೆಕ್ಗೆ ಪಾಡುನು ಫುಲ್ ಒಂಚೂರು ದೆತ್ತೊಂದೆ ಪೌಡರ್ಲ ಒಂಚೂರು ಫ್ಯಾನ್ ಪಾಡೋಡ ಬೇಕರ್ ಒಂದುಂಟು ಶೆಕೆ ಒಂದುಂಟು ಫ್ಯಾನ್ ಹಿಡಿದು ಡಿಸ್ಟರ್ಬ್ ಆಡ ಐ ಆಮ್ ರಿಯಲಿ ಸಾರಿ ಇತ್ತೆ ಒಂಚೂರು ಮೋನೆಗೆ ಹೊರ ಪಾಡ್ನಾಗ ಫುಲ್ ಪತ್ತಾದ್ ಬಿಟ್ಪೆ ಬೊಕ್ಯಾನ್ ಒರೆಸ್ವೆ ಅವೇ ನೀಕು ತೂತ್ ಪೋಡಿ వచ్చిందನ ಆಂಡ್ ಒಂಜೀತ ಪೌಡರ್ ದೆತ್ತೊಂದೆ ತೋಜುಂಡ ಒಂದೇನು ಫುಲ್ ಸ್ಪ್ರೆಡ್ ಮನ್ಪೆ ಸ್ಪಾಂಜಿಗೆ ಸ್ಪ್ರೆಡ್ ಆಂಡ್ ಇತ್ತೆ ಪಾಡ್ಗ ಮೋನೆಗೆ ಏನಂತೂ ಪೋಡಿ వచ్చి ಪ್ಲೀಸ್ ಜಾಸ್ತಿ ಉಂಡು ಸರಿ ಆಪುಂಡು ಮಾತ್ರ ಯಾನ್ ಸರಿ ತೂವೋಡು ದಾಯ್ಪಂಡ ಎನ್ನ ಮೋನೆಲ ಆಯಿಲಿ ಮಾಯ್ಶ್ಚರೈಸರ್ಲ ಪಾಡ್ದೈತೆ ಒಲಾಂಡಲ ಪೌಡರ್ ಬೂರ್ದಿತ್ತು ಜಿನ ಆ ಪಾಟ್ ಖಾಲಿ ಶೈನಿಂಗ್ ಒಂದು ಉಪ್ಪುಂಡು ಸೊ ಮಾತ ಕಡೆಲ್ಲ ಬೂರ್ದುಂಡ ಇಜ್ಜ ಅಂತೂ ಓಡು ಎಂಕ ಶೈನಿಂಗ್ ಲುಕ್ ಇಷ್ಟನೇ ಇಜ್ಜಿ ದಾಯ್ಪಂಡ ಯಾನ್ ಏಪಲ್ ಅಂಚನೆ ಅಪ್ಪೆ ಎಣ್ಣೆ ಮೋನೆ ಬತ್ತೊಂದು ಒಂಚೂರು ಕೆಮಿಕಲ್ ಅಂಚ ಪಾಡ್ದು ಬಿಡ್ಪೆ ನಿಕಲೆ ಜಾಸ್ತಿ ತೋಜೊಂದು ಉಂಡಾಮಿನಿ ದಾಲ ಇಜ್ಜಿತ್ತೆ ಸೆಟ್ ಆಪುಂಡು ಪೂರಾವೆ ಯಾನ್ ಪಾಡ್ದಿನೇ ಚೂರು ಉಪ್ಪಿದೆಲ್ಲ ಜಾಸ್ತಿ ತೋಜುಂಡ ಎಂದಾದ ಮಲ್ಪುಂಡು
ಜಾಸ್ತಿ ತೋಜಂದು ಪಾಂಡ ಓಲ ಈ ಪೌಡರ್ ಜಾಸ್ತಿ ಬಾರ್ದು ಕಾಂಪ್ಯಾಕ್ಟ್ ಶುಗರ್ದಕ್ಕೆಲ್ಲ ಕಾಂಪ್ಯಾಕ್ಟ್ ಏನಡ ಉಂಡು ಬಟ್ ಯಾ ನಾವೇನು ಯೂಸ ಮಲ್ತೊಂದಿಜ್ಜಿ ಅವು ಅಂಚೆನೆ ಉಂಡು ಏನೊಂಚೂರು ಮಿರರ್ದು ಕೈ ತಲ್ಪೋದು ಸರಿ ಉಂಡ ಇಜ್ಜ ತೂದು ಬರ್ಪೆ ಅವೆ ಡನ್ ಆಂಡ್ ನೆಕ್ಸ್ಟ್ ದಾದ ಮಲ್ಪೆ ಪಂಡ ಅವನೇನು ಫಸ್ಟ್ ಒಂದು ಜುಲೈ ದೀಪ ಇಜ್ಜನ ಮಿಸ್ ಆಪುಡು ಓಲ್ ದೀಪ ಎನ್ನೆ ಕರ್ತಾಪುಜಿ ನೆಕ್ಸ್ಟ್ ಐಬ್ರೋಸ್ ನಮ್ಮ ಏತು ಮೇಕಪ್ ಮಲ್ತಿಂಡಲ್ಲ ಎಂಕಲ್ನ ಐಬ್ರೋಸ್ ಫೌಂಡೇಶನ್ ಕಾಂಪ್ಯಾಕ್ಟೆಡ್ ಪೂರ ಕವರ್ ಆದುಪ್ಪುಂಡು ಇತ್ತೆ ಎಕಾಡ್ ಸಾರಿ ಇತ್ತು ನಾನು ಕಾಂಪ್ಯಾಕ್ಟ್ ಪೌಡರ್ ಪಾಡಿ ಕೂಡಲೇ ಆಲ್ಮೋಸ್ಟ್ ಕವರ್ ಆತುಂಡು ನಮ್ಮ ಏಪಲ ಸಿಂಪಲ್ ಆದಂಡಲ ಒಂಜಿ ಐಬ್ರೋ ದಾದಾಂಡಲ ಒಂಜಿ ಟಚ್ ಕೊರೋಡೈಕ್ ಅಪ್ಪಗನೆ ಎಂಕಲ್ನ ಮೋನೆ ಒಂಜಿ ಬ್ಯೂಟಿಫುಲ್ ಅಂದ್ ಫೀಲ್ ಆಪುನು ಜಸ್ಟ್ ಈತೆ ಪಾರ್ದು ಲಿಪ್ಸ್ಟಿಕ್ ಪಂಡ ಇಟ್ಸ್ ಅ ವೆರಿ ವೆರಿ ಎಂಕ ಇಷ್ಟ ಆಪುಜ ಒಂಜಿ ವೆರಿ ನಾರ್ಮಲ್ ಲುಕ್ ಅಂತ ಫೀಲ್ ಆಪುಡು ಅವೇ ಐಬ್ರೋಸ್ ನಮ್ಮ ಒಂಚೂರು ಡ್ರಾ ಮಲ್ತನ ಮಸ್ತ್ ಡಾರ್ಕ್ ಅತ್ತು ಲೈಟ್ ಅದು ಒಂಚೂರು ಡ್ರಾ ಮಲ್ತನ ಯು ಲುಕ್ ಬ್ಯೂಟಿಫುಲ್ ಸೊ ಯಾನ್ ಓವ್ ಯೂಸ್ ಮಂತೊಂದುಲೆ ಪಣ ನೀಕು ತೆಲ್ಪರ್ ಯಾನು ಒವ್ವೊವ ಐಬ್ರೋ ಪೆನ್ಸಿಲ್ ಮಾತ ಕನ್ನದ ಎಂಕ್ ಇಷ್ಟನೇ ಆಪುಜಿ ಸೊ ಯಾನ್ ಯೂಸ್ ಮಲ್ಪುನು ಹಿಮಾಲಯದಕ್ಕಲ್ನ ಕಾಜಲ್ ಎಂಕ್ ಕಾಲ್ ಬರೋನುಂಡು ವೇಟಾ ಓಕೆ ಏನು ದಾದ ಬಂದೊಂದಿತ್ತೆ ಓಕೆ ಕಾಲ್ ಬರ್ತಂಗೆ ಪಾತೇರಿ ನಾನು ಐಬ್ರೋಸ್ ಬಗ್ಗೆ ಪಾತೇರೊಂದಿತ್ತೆ ಯಾನ್ ಓವ್ ಯೂಸ್ ಮಲ್ತೊಂದುಪ್ಪುನ್ ಪಂಡ ಹಿಮಾಲಯದಕ್ಕಲ್ ನಾ ಕಾಜಲ್ನು ಯಾನು ಯೂಸ್ ಮಲ್ಪುನು ಐಬ್ರೋಸ್ಗೂ ದಾಯಪಂಡ ಒಂದು ಓಡೆಲ ಪೊಪ್ಪುಜಿ ಅಂಚನೆ ಉಪ್ಪುಡು ಸ್ಮಚ್ ಪ್ರೂಫ್ಲ ಉಂಡು ನೆಕ್ ಆತದಲ್ಲ ಪ್ರೈಸ್ಲ ಇಜ್ಜಿ ಏತು ಗೊತ್ತುಂಡೆ ಹೆಂಗೆ ಗೊತ್ತುಜಿ ಅಂದು 3 ದಿನಚಲ ಒಂದೇನೆ ಯೂಸ್ ಮಲ್ಪುನು ಇತ್ತೆಲ್ಲ ಅವೇನೇ ಯಾನ್ ಕಂಟಿನ್ಯೂ ಮಲ್ತದೆ ಬೇತೆ ಐಬ್ರೋ ಪೆನ್ಸಿಲ್ ಅವು ಒಂದು ಮಾತ ಉಂಡು ಯಾನ್ ಓಲದೆತ್ತೋನುಜಿ ಓವು ಒಂದು ಪಂಡ ಕಣ್ಣಕ್ಕೆ ಪಾಡುಜಿ ಅನ್ನೋದೇನು ಓವತ್ತು 140 ರೂಪೀಸ್ ನೆಕ್ ಒಂಚೂರು ಮಲ್ಲೆಕ್ಕು ಎಲ್ಲಿ ಎಲ್ಲ ತಿಕ್ಕು 60 80 ದಾದನ ಉಂಡೆ ನಾನು ಒಂಚೂರು ಮಲ್ಲದೆತ್ತಂದೆ ಇತ್ತೆ ಒಂಚೂರು ಐಬ್ರೋಸ್ ಡ್ರಾ ಮಲ್ಪುಗ ಐಕೆ ಯಾನು ಬ್ರಷ್ ಯೂಸ್ ಮನ್ಪೆ ಐಬ್ರೋದ ಒಂದು ಐಬ್ರೋದ ಆ್ಯಕ್ಚುಲಿ ನೆಟ್ಟಲ ಗಮ್ಮತ್ತುಂಡು ಒಂದು ಬ್ರಷ್ ಆ್ಯಕ್ಚುಲಿ ಕಣ್ಣಿಗೆ ಯೂಸ್ ಮಲ್ಪುನ ಇಂಚ ನಮ್ಮ ದಾದಣ್ಣರ ಪಾಡ್ವಾತೆ ಕಣ್ಣಿಗೆ ಐಕ್ ಯೂಸ್ ಮಲ್ಪುನ ಬಟ್ ಉಂದೆಟ್ಟು ಹೆಂಗ್ನ ಐಬ್ರೋಸ್ ಪರ್ಫೆಕ್ಟ್ ಶೇಪ್ ತಿಕ್ಕೊಂಡು ಐಬ್ರೋ ಪೆನ್ಸಿಲ್ ಉಂಟು ಬಟ್ ನಾವೇನು ಯೂಸ್ ಮಲ್ಪುಜಿ ಅನ್ನೋದೇನು ಯೂಸ್ ಮಲ್ಪೆ ಎಂಕ್ ನೆಟ್ ಪರ್ಫೆಕ್ಟ್ ಉಂಡು ಉಂದೆತ್ತ ಒಂಚೂರು ಪ್ರಾಬ್ಲಮ್ ದಾದ ಪಂಡ ಮೂಲೊಂಜಿ ವೇಸ್ಟ್ ಪೇಪರ್ ಉಂಡು ಒಂದು ಡ್ರೈ ಉಪ್ಪುಂಡು ನಮ್ಮ ಬ್ರಷ್ಡ್ ಒಯ್ಪುನಾಗ ಈ ಬ್ರಷ್ಡ್ ಬರ್ಪುಜಿ ಸೊ ಒಂಡಲ್ಲಿ ಒಂಜಿ ವೇಸ್ಟ್ ಪೇಪರ್ ಇತ್ತಿನ ಜಸ್ಟ್ ಇಂಚೋರ ಡ್ರಾ ಮಲ್ಪೋಡು ಯೂಸ್ ಮಲ್ಪುನು ಎಡ್ದುಂಬು ಡ್ರಾ ಆಯ್ಬೊಕ್ಕ ನಾ ದಾದ ಆಪಣ್ಣ ಐತ ಡ್ರೈನೆಸ್ ಪೋದುಪ್ಪುಡು ಇತ್ತೆ ಎಂಕುಲ್ ಯೂಸ್ ಮಲ್ಪೊಲಿ ಯಾನಿತ್ತೆ ಮೊಬೈಲ್ ತೂ ಒಂದು ಐಬ್ರೋ ಡ್ರಾ ಮಲ್ತುಂಟ ಎಡ್ವರ್ಟ್ ಆವ್ ಯಾನ್ ಮಿರರ್ ತೂದ್ ಮಲ್ಪೆ ಅವೆ ಒಂಚೂರೇ ನೀಕಲ್ನ ಎದುರು ಒಂಚೂರು ಡ್ರಾಮಾ ಮಲ್ಪೆ ಪಡ ಪಾಡಿನ ಲೆಕ್ಕ ಟ್ರೈ ಮಲ್ಪೆ ಒಂಚೂರು ಡ್ರಾ ಅಂಡು ತುಲೆ ಬೋಡಂಡ ಜಸ್ಟ್ ಟಚ್ ಆತೆ ಜಾಸ್ತಿ ಪೂರ ಕೊರ್ರೆಜ್ಜಿ ಬಾಕಿದ ಪೂರ ಯಾನ್ ಮಿರರ್ ತೂದು ಡ್ರಾ ಮಲ್ತದ್ ನಿಕಲಿನ ತಿಕ್ಕುವೆ ಓಕೆ ಓಕೆ ಐಬ್ರೋಸ್ ಓಕೆ ತೆ ಐಬ್ರೋಸ್ ಮಾತ ಏನ ಒಂಚೂರು ಅವೇನು ಹೈಲೈಟ್ ಮಲ್ತು ದಾಂಡ್ ಐಟಿತ್ತಿನ ಧೂಳ ಪೋಡು ಐಬ್ರೋಸ್ ಎಂಕುಲ್ ಡ್ರಾ ಮಲ್ತಿ ಕೂಡ್ಲೆ ಎಂಕಲ್ ನನ್ನ ಲುಕ್ ಒಂಚೂರು ಆಲ್ಮೋಸ್ಟ್ ಚೇಂಜ್ ಆತಂಡಿತ್ತೆ ಯಾನು ಮುಲ್ಪೈ ಐಬ್ರೋಸ್ ಬಿಗಿನ್ ಆಪುಂಡತೆ ಅಲ್ಪ ಆ್ಯಂಡ್ ಡ್ರಾ ಮಲ್ಪುಜಿ ಮೂಲು ಸ್ಟಾರ್ಟಿಂಗ್ ಉಂಡತೆ ಸ್ಟಾರ್ಟಿಂಗ್ ಒಂಚೂರು ಜಾಗ ಬಿಡ್ದು ಬಾಕಿದಲ್ಪ ಪೂರ ಡ್ರಾ ಮಲ್ಪೆ ದಯಪಂಡ ನಮ್ಮ ಅಲ್ಪಲ ಫಿಲ್ ಮಲ್ಪಂಡ ಒಂಜಿ ಆರ್ಟಿಫಿಷಿಯಲ್ ಐಬ್ರೋಸ್ ಲೆಕ್ಕ ತೋಜುಂಡು ಜಾಸ್ತಿ ತೋಜುಂಡು ಓವರ್ ಆಗಿ ತೋಜುಂಡು ಅದಕ್ಕೋಸ್ಕರ ಮುಲ್ಪವ್ರದ್ದು ಸ್ಟಾರ್ಟ್ ಮಲ್ಪೆ ಇತನಿಕಲಿಗೆ ತೂವಲ್ಲಿ ಆಲ್ಮೋಸ್ಟ್ ಏನೋ ಲುಕ್ ಒಂಚೂರು ಚೇಂಜ್ ಆಗ್ತಂಡು ಒಂಚೂರು ಡಿಫ್ರೆಂಟ್ ಓಕೆ ಒಂಜಿ 50% ಮೇಕಪ್ ಕಂಪ್ಲೀಟ್ ಆಯ್ಲೆಕ್ಕ ಉಂಡು ಅಂಚ ಐತೆ ಐಬ್ರೋಸ್ ಡ್ರಾ ಮಲ್ತದಾಂಡು ತೋಜುಂಡತೆ ಏನ ಕ್ಯಾಮರಾ ಕ್ಲಿಯರ್ ಉಂಡಂದೆನ್ನುವೆ ಬೊಕ್ಕ ನೆಕ್ಸ್ಟ್ ದಾಲ ಇಚ್ಚಿ ನೆಕ್ಸ್ಟ್ ಐ ಪ್ಯಾಲೆಟ್ ಕನದೆ ಯಾನ್ ಏಪಲ ಆ್ಯಕ್ಚುಲಿ ಯೂಸ್ ಮಲ್ಪುಜಿ ಐ ಪ್ಯಾಲೆಟ್ ಏನೋ ಉಂಡು ಒಂದು ಏತು ಫ್ರೆಶ್ ಆದುಂಡು ನಿಕುಲೆ ತುಲೆ ಯಾನ್ ಯೂಸೇ ಮಲ್ದಿಜ್ಜಿ ತುಲೆ ಅಂಚನೆ ಉಂಡು ನೇತ ಒಂದು ಮಾತ ಕಲರ್ಸ್ಲ ಓಲ ಯೂಸ್ ಆತುಜಿ ಆಯ್ತಾ ಬ್ರಷ್ ಸಮೇತ ಏತು ನೀಟ್ ಅದುಂಡು ತುಲೆ ಇತ್ತೆ ಯಾನು ಯೂಸ್ ಮಲ್ಪೊಡು ಹೊರದಾದನ ಪಾಡ್ದೆ ಸೊ ಈ ಸೈಡ್ ಒಂಚೂರು ಆಯ್ತು ಡಸ್ಟ್ ಉಂಡು ಆಯ್ತು ಪೌಡರ್ ಉಂಡು ಬಟ್ ಇಜಿಂಡ ಯಾನ್ ಯೂಸೇ ಮಲ್ದಿಜ ಅವೇತು ಫ್ರೆಶ್ ಆದುಂಡು ತುಲೆ ಅಂಚೆನೆ ಉಂಡು ಒಂದು ಐ ಪ್ಯಾಲೆಟ್ ಓ ಕಲರ್ ಪಾಡೋಡು ಒಂದು ಮಾತ್ರ ಗೊತ್ತಾವಂದಿಜ್ಜಿ 4 ಕಲರ್ ಉಂಡು ಯಾನ್ ಪಾಡುನೇ ಇಜ್ಜಿ ಆ್ಯಕ್ಚುಲಿ ಬಟ್ ಉಂಡು ಏನಡ ಸ್ಟೈಲ್ ಉಂಡಾತೆ ಓ ಕಲರ್ ಪಾಡೋಡು ವಿಚ್ ಕಲರ್ ಬ್ರೌನ್ ಗ್ರೇ ಮಸ್ತ್ ನರಕ ತೋಜು ಇಲ್ಲಡ್ ಬೇತೆ ಉಪ್ಪೊಡು ಪಿದೈ ಪೋರೈತುನ ಮಲ್ಲಜ್ಜಿ ಬೊಕ್ಕ ಒಂಜಿ ಕಲರ್ ಬ್ರೌನ್ ಉಂಡು ಬ್ರೌನ್ ಪಾಡ್ಗನ ಬಾಕಿದ ರೆಡ್ ಕಲರ್ಸ್ ನಿಕಲೆಗ್ ವೀಡಿಯೋ ತೋಜಂದು ಸೊ ಐ ಥಿಂಕ್ ಐಲ್ ಪುಟ್ ಬ್ರೌನ್ ಒಂದು ಒಂಜಿ ನ್ಯಾಚುರಲ್ ಫಿನಿಶ್ ಕೊರು ಜಸ್ಟ್ ಒಂಜಿ ಶಿಮರಿ ಲುಕ್ ಕೊರು ಕಣ್ಣಗ್ ಮುಲ್ ಪಾಡುಂಡ ಬಟ್ ಬ್ರೌನ್ ಒಂಚೂರು ಕಲರ್ ನಿಕಲೆಗ್ ತೋಜಡು ಒಂದು ಐಲ್ ಟ್ರೈ ಟು ಯೂಸ್ ಶೇ ಎನ್ನ ಹಸ್ಬೆಂಡ್ ಆಫೀಸ್ ಗೊತ್ತುಂಡ ಮೋಲ್ದಾದ ಮೇಕಪ್ ಮಲ್ತ್ ಕೂದೋಲು ಒಂದು ಎಣ್ಣೆರು
ಲೆಟ್ ಮೀ ಟ್ರೈ ಈತದೆ ತೊಂದೆ ಪಾಡ್ವೆ ಮೂಲ್ ಪಾಡೋಡ ನಿಕಲಿನ್ ತೂವೊಂದು ಸುಖ ಯಾಲ ಫಸ್ಟ್ ಟೈಮ್ ಇಂಚ ಪೂರ ಟ್ರೈ ಮಲ್ಪು ನಾವೇ ಜಾಸ್ತಿ ಐಜಿಂಡ ನಿನ್ನ ಮಗೆ ಟ್ಯೂಷನ್ ಬರ್ತದೆ ನೀವು ದೂರ పోతారమ్మ ಮೇಕಪ್ ಮಲ್ದವರು ಅಂದ್ಕೇನೆ ಯಾನೊಂಜಿ ಎಲ್ಲೋ ಮಿರರ್ ಕನಪೆ ಏ ಪಾಂಡ ನೇಟ್ ತೂಜು ನಾನೊಂಜಿ ಬಾಕ್ಸ್ ಉಂಡು ಚೀಕ್ ದ ಪೂರ ಪಾಡರೆ ಅವಳೇ ಯೂಸ್ ಮಲ್ತು ಜೈತೆ ಕವರ್ ಸಮೇತ ಅಂಚೆನೆ ಉಂಡು ಮೂಲ್ತು ಒಂದು ಪಾಡ್ರೆ ಓ ವಾವ್ ಶೋಕ್ ತೋಜುಂಡು ಆಕ್ಚುಲಿ ತೋಜುಂಡು ಅನಿಕಲೆಗ್ ಒಂಜಿ ತರ ಶೋಕ್ ಉಂಡು ಈ ಐಬ್ರೋಸ್ ನಮ್ಮ ಒಂದು ಕಲರ್ ಫಿಲ್ ಮಲ್ಪನಾಗ ಒಂಜಿ ಬ್ರಷ್ ತಿಕ್ಕೊಂಡು ಇಂಚಿನ ಗೊತ್ತುಂಡೆ ಒಂಜಿ ಇಂಚಿನ ಬ್ರಷ್ದ ತಿಕ್ಕೊಂಡು ತುಲೆ ಮೂಲು ಉಂಡು ತುಲೆ ನೆಟ್ ಎಲ್ಲಿ ಅದ ತಿಕ್ಕೊಂಡು ಐಟು ನಮ್ಮ ಪಾಡುಂಡ ಉಂಡತ್ತೆ ಅವು ಇಂಚಿ ಪೂರ ಜಪ್ಪು ಉಂಡು ಅವಕ್ಕೆ ಅವೇನು ಒರೆ ಸರಿ ಒಂಜಿ ಐಕೊಂಜಿ ಎಕ್ಸ್ಟ್ರಾ ಟೈಮ್ ಬೋಡು ಇಂಚಿ ನೆಟ್ ಪಾಡುಂಡ ಐಟಿತ್ತಿ ನಾವು ಶಿಮರಿ ಇಂಚಿ ಬರ್ತದೆ ಮುಲ್ ಚಿಕ್ಸ್ ಪೂರ ಕುಲ್ಲುಜಿ ದಿಸ್ ಇಸ್ ಗುಡ್ ಇಂಚಿನ ಬ್ರಷ್ ಆಂಡ್ ಪಾಡಿಯೆ ಏನು ಕ್ಲೋಸ್ ಮಲ್ತು ತೊಚ್ಪಾವೆ ತೂಲೆ ತೂಯರ ತೋಜುನು ಒಂದೆನ್ನುವೆ ಈ ಕಣ್ಣಿಗ್ಲ ಡಿಫ್ರೆನ್ಸ್ ತೋಲೆ ಹೆಂಗೆ ಗೊತ್ತು ಜಿನಿ ಕಲೆಗಿತ್ತೆ ರೆಕಾರ್ಡ್ ಅನ್ನಾಗ ಇತ್ತು ತೋಜೊಂದುಂಡು ಒಂದು ಲೈಟ್ ಕಲರ್ ಉಂಡು ತೋಜುಡ ಯಾನ್ ಈ ಲೈಟ್ ಆಫ್ ಮನ್ಫೆ ಓಕೆ ಇತ್ತೆ ತೋಲೆ ತೋಜುಡ ಪಾಡ್ವೆ ಓಕೆ ಇತ್ತೆ ಯಾನ್ ಕ್ಯಾಮರಾದ ಪೊಸಿಷನ್ ಚೇಂಜ್ ಮನ್ಫೆ ಲೈಟ್ ಹಾಕೋಂದುಂಡ ಅಂದು ನಿಕಲಿಗೆ ಐ ಥಿಂಕ್ ಜಾಸ್ತಿ ಡಾರ್ಕ್ ಪಾಡ್ದಿಜಿ ಲೈಟ್ ಆಗಿ ಪಾಡ್ದೆ ಮತ್ತೆ ಈ ಕಣ್ಣಿಗೆ ಪಾಡ್ಕ ಈ ಸೈಡ್ ಒಂತೆ ಡಾರ್ಕ್ ಆಡು ಲೆಫ್ಟ್ ಸೈಡ್ ಓಕೆ ಡನ್ ತೋಜುಂಡ ಇಜ್ಜ ಹಿಂಗೆ ಗೊತ್ತಾ ಒಂದು ಇಜ್ಜಿನಿ ಕಲೆಗೆ ಏನು ಕ್ಲಿಯರ್ ಆ ತೋಜುನ ಲೆಕ್ಕ ಮಲ್ಫೆ ಮಿರರ್ಡ್ ಪತ್ತೊಚ್ಚು ಪೌಡ ಗೊತ್ತಾವ ತುಲೆ ಸರಿ ತುಲೆ ಬ್ರೌನ್ ಕಲರ್ದ ಪಾಡ್ದೆ ಉಂದಾಂಡ್ ಇನ್ನು ಕಣ್ಣದ ಬೇಲೆ ಆಂಡ್ ಒಂದೊಂಜಿ ಉಂಡೆ ನಡ ಯಾನೆತ ಕವರ್లో ಓಪನ್ ಮಲ್ದಿದ್ದುಜಿ ಚೀಕ್ ಬೋನ್ ಅವು ಉಂದು ಪೂರ ಪಾಡೋಲಿ ಬಟ್ ಇಂಕ ಅವು ಇಷ್ಟ ಇಜ್ಜಿ ಏನಡ ಉಂಡಾತೆ ಕವರ್ ಸಮೇತ ಅಂಚಿನೆ ಫ್ರೆಶ್ ಆದುಂಡು ಒರಾಲ ಮುಟ್ಟುದುಜಿ ಯಾನು ತೂವೋಡು ನೇನು ಏ ಪೈಕ್ ಪಾಡರೆ ನ ಮೈಂಡ್ ಬರ್ಪುಣಿಂಕ್ ಒಂದು ಸೊ ನೇನು ಅಂಚೆನೆ ದೆದ್ದೀಪೆ ಯೂಸ್ ಮನ್ಪೊಲಿ ಇಂಚ ಬ್ರಷ್ ಪೂರ ದೆದ್ದೀಕ ಯೂಸ್ ಮಲ್ದುಜಿ ಆಡು ಐ ಪ್ಯಾಲೆಟ್ ಯೂಸ್ ಲಾಂಡು ನೆಕ್ಸ್ಟ್ ಎಂಕಲ್ನ ಲುಕ್ ಕಂಪ್ಲೀಟ್ ಅವರೆ ಎಂಕಲಿಗೆ ಬೋರ್ಡ್ ಇತ್ತೀನಿ ಫಸ್ಟ್ ಲಿಪ್ ಜೆಲ್ ಲಿಪ್ ಜೆಲ್ ಇಜ್ಜಂದೆ ಲಿಪ್ಸ್ಟಿಕ್ ಪಾಡೊಚ್ಚಿ ಪಾಡಿನ ದಾದಾಪುನ್ ಪಂಡ ಲಿಪ್ಸ್ ಪೂರ ಡ್ರೈ ಆಪುಂಡು ಬೇಗ ಕಾಜಲ್ಗೆ ಕ್ಲೋಸ್ ಮಂತದಿಲೆ ಆಲ್ರೆಡಿ ಅವು ಡ್ರೈ ಆವೊಂದು ಉಪ್ಪುಂಡು ನಮ್ಮ ಎಂಕ್ ಶುಗರ್ ದಕ್ಕಲ ಪ್ರಾಡಕ್ಟ್ಸ್ ದೆತ್ತೊನ್ನಾಗ ಕೆಲವೊಂಜಿ ಮಾತ ಫ್ರೀ ತಿಕ್ಕುದು ನಾವೇನೆಟ್ಟು ಪೌಡರ್ದ ಡಸ್ಟ್ ಕುಲ್ದುಂಡು ತನಿಷ್ ಯೂಸ್ ಮತ್ತೆ ಶುಗರ್ ದಕ್ಕಲ್ನ ಬಾಕ್ಸ್ ಓಕೆ ಈ ಕ್ಯಾಮರಾದ ಪಿರಿಯಡ್ ಒಂಜಿ ಗೋಲ್ಡನ್ ಬಾಕ್ಸ್ ಉಂಡು ಶುಗರ್ ದಕ್ಕಲ್ನ ದಾದಾಂಡಲ ಕಾಸ್ಮೆಟಿಕ್ಸ್ ದೆತ್ತೊಂಡ ಉಂಡತೆ ಯಾನಕಲ್ನ ಫ್ರೀ ದಾದಾಂಡಲ ತಿಕ್ಕುಡು ಅನ್ ಕಾತೊಂದು ಪೇಜಿಡ ಬಾಯಿ ಬುರ್ದಕ್ಕೇನು ಯಾನಿತ್ತೆ ದಾಯ ಬತ್ತಿನ ಪಂಡ ನೆಟ್ ಎಂಚಿನೆಗ್ ಬತ್ತೆ ಐ ರಿಯಲಿ ಫರ್ಗಾಟ್ ಓಕೆ ಶುಗರ್ ದಕ್ಕಲ್ನ ಕಾಂಪ್ಯಾಕ್ಟ್ ಉಂಡು ತುಲಾನೆ ಕಲೆಕ್ ತುಜ್ಪಾರೆ ಮಲ್ತೀನಿ ಈ ಬಾಕ್ಸ್ ದೆತ್ತೀನಿ ನೆಟ್ ಒಂಜಿ ಸ್ಪಾಂಜ್ ಉಂಡು ಬೊಕ್ಕ ಇಂಚ ಹೋಲ್ಸ್ ಉಂಡು ಇಂಚ ಮಲ್ತದು ನೆಟ್ ಪೌಡರ್ ಬರ್ಪುಂಡು ಅವೇನು ಮೋನೆಗೆ ಪಾಡುನು ಮಸ್ತ್ ಕಷ್ಟ ಅವೆ ಯೂಸ್ ಮಲ್ಪರೆ ಮಸ್ತ್ ಇರಿಟೇಷನ್ ಆಪುಂಡು ದಾಯಪನ ಚೂರೇ ಬರ್ಪುಂಡು ಶುಗರ್ ದಕ್ಕಲ್ನ ಒಂದು ನಂಬರ್ ಯಾನ್ ದೆತ್ತೊಂದಿನಿ ಬಟ್ ಒಂದೇನ ಸ್ಕಿನ್ ಟೋನಿಗೆ ಆ್ಯಕ್ಚುಲಿ ಸೂಟ್ ಆಪುಜಿ ಒಂಚೂರು ಡಲ್ ಮಲ್ಪುನೇನ ಸ್ಕಿನ್ ಟೋನನ್ನು ಅವು 15 ಪಂಡೆತೆ ಒಂದು ಟಿಂಟೆಡ್ ಪೌಡರ್ 10 ನಂಬರ್ 10 ಒಂದೆಂಗೆ ಸೂಟ್ ಆಪುಜಿ ನಾ ಸ್ಕಿನ್ಗೆ ತೇರೆಗಾಂಡಲು ಒಂದೆಂಗೆ ಕೊರೋಡು ಓಕೆ ನೆಕ್ಸ್ಟ್ ಒಂಜಿ ಬ್ಯೂಟಿಫುಲ್ ಐನ ಲಿಪ್ಸ್ಟಿಕ್ ಉಂದುಲ ಶುಗರ್ ದಕ್ಕಲ್ನೇ ಈ ಕಲರ್ ಒಂಚೂರು ಡಾರ್ಕ್ ಉಂಡು ಬಟ್ ಈ ಕಲರ್ ಬೊರ್ಚಿ ಅಂದ ಆಪುಂಡು ಇಲ್ಲಡಿಲ್ಲ ಆ ಕಲರ್ ದಾಯ ಉಂದು ಪಾಡ್ ನೆದ್ದೆದ್ದಿಕ ಮಾತ ಗಜಿ ಬಿಜಿ ಆಪುಂಡು ಇದನ್ನ ಲಾಂಗ್ ಆಂಡ ವಿಡಿಯೋ ಕ್ವಿಕ್ಲಿ ರೆಡಿ ಆವಡಂದು ಎನ್ನೇನಿ ಬಟ್ ಒಂದು
ಸ್ಟುಡಿಯೋ ವೆಸ್ಟ್ಗೆ ಏನು ಓಲ್ದಿತ್ತು ಒಂದಿನ 195 ರೂಪೀಸ್ ಕೊಡ್ತೆ ಪಾಪ್ ಐ ಥಿಂಕ್ ಝುಡಿಯೋಡ್ದೆ ತೊಂದಿನ ಅಥವಾ ಒಂದೇನು ಓಲ್ ಗೊತ್ತುಂಡೆ ವೆಸ್ಟ್ ಸೈಡ್ ಹಿಡ್ದೆ ತೊನ್ನಿ ಅಂದು ವೆಸ್ಟ್ ಸೈಡ್ ಹಿಡ್ದೆ ತೊಂದಿನ ಲಿಪ್ಸ್ಟಿಕ್ ಒಂದು ಸ್ಟುಡಿಯೋ ವೆಸ್ಟ್ ಅಂದನೆ ತಪ್ಪುದರು ಕಲರ್ ಪಾಪ್ 195 ರೂಪೀಸ್ ಒಂಜಾ ಝುಡಿಯೋ ಹಿಡ್ದೆ ತೊಂದಿನಿ ಝುಡಿಯೋ ಅತ್ತು ಐ ಥಿಂಕ್ ಒಂದು ವೆಸ್ಟ್ ಸೈಡ್ ಹಿಡ್ದೆ ತೊಂದಿನ ವೆಸ್ಟ್ ಸೈಡ್ ಅತ್ತ ಅಂದು ವೆಸ್ಟ್ ಸೈಡ್ ಈ ಕಲರ್ ಪಾಡ್ಗ ಲಿಪ್ಸ್ಟಿಕ್ ಪಾಂಡ ಅಡಿಗೆ ಒಂಜಿ ಬ್ಯೂಟಿಫುಲ್ ಲುಕ್ 100% ಕವರ್ ಹಾಕೊಂಡು ಒಂಜಿ ನಿಮಿಷ ಅಲ್ಪ ಸರಿ ಪಾಡ್ಬೇಕು ತೋಜುಜ್ ಆಯ್ಜಾ ಆಂಡ್ ಫುಲ್ ಮೇಕಪ್ ಕಂಪ್ಲೀಟ್ ಆಂಡ್ ಆ್ಯಕ್ಚುಲಿ ಇತ್ತೆ ಎನ್ನ ಕ್ಲಿಪ್ ಜಾರಂಡು ಅಡೇಗೆ ಕಟ್ಟಾಯ್ನಿ ತುಲೆ ಆಯ್ತಾ ಉಂದುಂಡತೆ ಆಯ್ತಾ ಕೂಲಿ ಕಟ್ಟಾಂಡ್ ರಡ್ಡುಲ ಕಟ್ಟಾಣ ಅಂಚ ಕುಜಲ್ ಪೂರ ಜಾರನು ನಾನು ಒಂಜಿ ಹೇರ್ ಸ್ಟೈಲ್ ಮಲ್ತುಂಡ ಐ ಆಮ್ ಕಂಪ್ಲೀಟ್ಲಿ ರೆಡಿ ಲಿಪ್ಸ್ಟಿಕ್ ಪಾಡಿ ಬೊಕ್ಕ ಉಂಡತೆ ಆ ಒಂಜಿ ಲುಕ್ಕೆ ಬೇತೆ ಹೈಲೈಟ್ ಆಪುಂಡು ಎಂಕಲ ಮೋನೆ ಎನ್ನ ಪ್ರಕಾರ ಮೇಕಪ್ಗೆ ಇಂಪಾರ್ಟೆಂಟ್ ಆಯ್ನಿ ಒಂಜಿ ಐಬ್ರೋಸ್ ಡ್ರಾ ಮಲ್ಪುನ ಬೊಕ್ಕ ಒಂಜಿ ಲಿಪ್ಸ್ಟಿಕ್ ಒಂದು ರಡ್ಡು ಇತ್ತುಂಡ ಮೋನೆ ಮಸ್ತ್ ಡಿಫ್ರೆಂಟ್ ಆಗಿ ತೋಜುಂಡು ಒಂದು ರಡ್ಡುಲ ಆಂಡ್ ನಾನು ಒಂಜಿ ಶೋಕದೊಂಜಿ ಹೇರ್ ಸ್ಟೈಲ್ ಮನ್ಪುಗ ಬೊಕ್ಕ ಆಲ್ಮೋಸ್ಟ್ ರೆಡಿ ಆಪೇನ್ ದೂರೆಲ್ಲ ಪೋರೆಜ್ಜಿ ಆಂಡಲ ಇಂಚ ಇಲ್ಲ ರೆಡಿ ಆತ್ಕುಲ್ದೆ ಇಲ್ಲ ಬತ್ತುಂಡ ತನಿಷ್ಲ ಮೇಲ ಮೋಲ್ದ ಇಂಚ ರೆಡಿ ಆತೋಲು ಒಂದು ಆವಕಲಿ ಆಂಡಲ ಒಂಜಿ ಶೋಕದ ಹೇರ್ ಸ್ಟೈಲ್ ಮನ್ಪುಗ ಟು ಕಂಪ್ಲೀಟ್ ಮೈ ಲುಕ್ ಯಪ್ಪ ಓಲಾ ಅಂದ ಅರ್ಜೆಂಟ್ ಗತ್ತು ಓ ಹೇರ್ ಸ್ಟೈಲ್ ಮನ್ಪುಗ ನಾರ್ಮಲ್ ಬುರ್ಚಿ ಎನ್ನ ಏಪಲ ಕುಜಲ್ ಮಿತ್ತು ಕಟ್ಟುವೆತ್ತೆ ಅವು ಬುರ್ಚಿ ಇನಿ ಒಂಜಿ ಡಿಫ್ರೆಂಟ್ ಆಯ್ನ ಹೇರ್ ಸ್ಟೈಲ್ ಮನ್ಪುಗ ಓಕೆ ರೆಡಿ ಆಯೆ ಯಾನು ನಿಕಲ್ ನೊಟ್ಟೆ ರೆಡಿ ಆಯೆ ತುಲೆ ಇದು ಮಾತು ಐಟಮ್ಸ್ ಪಾಡ್ದು ಎನ್ನ ಮೋನಿಗೆ ದುರಾಣಲ್ಲ ಫಂಕ್ಷನ್ ಇತ್ತುನೆ ಯಾನ್ ಇಂಚ ಪೋಪುನು ಆ್ಯಂಡ್ ಐ ಆಮ್ ರೆಡಿ ಓಕೆ ಎಂಚ ಆಂಡು ಗೆಟ್ ರೆಡಿ ವಿತ್ ಮೀ ವಿಡಿಯೋ ತುದು ಪಲ್ಲೆ ದಾದ ಮಾತ ಪ್ರಾಡಕ್ಟ್ಸ್ ಯೂಸ್ ಮಲ್ತೆ ಅಂತ ಯಾನು ನಿಕಲ್ ನೋಟು ಹಾನೆಸ್ಟ್ ಅದು ಶೇರ್ ಮಲ್ತಿದೆ ಇನಿ ಯಾನ್ ಇಂಚನೆ ರೆಡಿ ಆಪುನು ಹೆವಿ ಮೇಕಪ್ ಪೂರ ಎಂಕ್ ಇಷ್ಟ ಇಜ್ಜಿ ಒಂಜಿ ಟೈಮ್ ಇತ್ತುಂಡು ಆ್ಯಕ್ಚುಲಿ ಮಸ್ತ್ ಮೇಕಪ್ ಮಲ್ತೊಂದು ಪೋಂದಿತ್ತಿನ ಟೈಮ್ ಅಪ್ಪಗನೆ ಎಂಕಿ ಶುಗರ್ ದಕ್ಕನ ಪ್ರಾಡಕ್ಟ್ಸ್ ಪೂರ ತಿಕ್ಕಿನಿ ಉಂದೆಂಕ್ ಮಸ್ತ್ ಹೆಲ್ಪ್ ಮಲ್ತಿದ್ನೆ ಎನ್ನ ಮೋನೆಡಿತ್ತಿನ ಕಲೆ ಮಾತ ಕವರ್ ಮಲ್ಪರೆ ಇತ್ತೆ ಮಾತ ಪೋತುಂಡು ಸೊ ಅಂಚಾದು ಅವೇ ಹೆವಿ ಮೇಕಪ್ ಲುಕ್ ಕೊಡು ಪೋರೆ ಎಂಕ್ ಇಷ್ಟ ಇಜ್ಜಿ ಅಪ್ಪಗೆ ಎಂಕ್ ಇಷ್ಟನೇ ಇತ್ತು ಯಾನ್ ಮಸ್ತ್ ಹೇಟ್ ಮಲ್ತೊಂದಿತ್ತೆ ಬಟ್ ಎಂಕ್ ಆಪ್ಷನ್ ಇತ್ತಿಜ್ಜಿ ಇತ್ತೆ ಸಮ್ ಹಾಫ್ ಬೊಕ್ಕೊಂಜಿ ಅಂದಾದ ಪನ್ಪೆ ಗೊತ್ತು ನೆನಿಕಲಿಗೆ ವಿಡಿಯೋ ದೊಟ್ಟುಗೆ ನಾನು ಸರಿ ತೋಜೊಂದುಲ್ಲೆ ಅಂದು ಎನ್ನುವೆ ನಿಕಲಿಗೆ ಯಾನೊಂಜಿ ಲೈಟ್ ಆಫ್ ಮಲ್ಪೆ ಅಪ್ಪಗೊಂಚೂರು ಕ್ಲಿಯರ್ ಆಗಿ ತೋಜೆ ನಿಕಲಿಗೆ ಡಲ್ ಅಂಡಲ್ಲ ಬಟ್ ಕ್ಲಿಯರ್ ಆಗಿ ತೋಜುವೆ ಅವು ಹೈಲೈಟ್ ಅವು ಲೈಟ್ ಆ್ಯಕ್ಚುಲಿ ಹಾಕೊಂಡು ಇತ್ತೆ ಸರಿ ಕ್ಲಿಯರ್ ತೋಜೊಂದುಲ್ಲೆ ನಿಕಲಿಗೆ ಈ ವಿಡಿಯೋ ನಿಕಲಿಗೆ ಬೊಕ್ಕೊಂಜಿ ವಿಷಯಲೆ ಪನ್ಪೆ ನಮ್ಮ ಲೈಫ್ ದಾದನ ಒಂಜಿ ಆವಡ್ ಪಣ ಕಷ್ಟ ನಡತೊಂದು ಪಡು ಅಥವಾ ಬೇತೆ ದಾದನ ಒಂಜಿ ಡಿಸಪಾಯಿಂಟ್ಮೆಂಟ್ ಮಾತೆರ್ನ ಲೈಫ್ ಆಪುಂಡು ಕಷ್ಟ ಪನ್ಪುನ ಮಾತೆರ್ನ ಲೈಫ್ ಬರ್ಪುಂಡು ಅಂಚೆನೆ ಎನ್ನ ಲೈಫಿಗೆ ಎಂಕ್ ಬತ್ತದಿನ ಕಷ್ಟ ಅಂದು ಪಂಡ ಎನ್ನ ಮೋನಿಗೆ ಸಡನ್ ಅದು ಕಲೆ ಬತ್ತೀನಿ ಬಟ್ ಎಂಕುಲ್ ದಾಲ ಏರೆಗ್ಲ ಹಾಳು ಬಯಸದಿತ್ತು ಜಿಂಡ ಏರೆಗ್ಲ ಹಂಗಿಸಾದಿತ್ತು ಜಿಂಡ ಎಂಕಲೆಗ್ ಬತ್ತಿನ ಕಷ್ಟ ಉಂಡತ್ತೆ ಅವು ಮಸ್ತ್ ದಿನ ಉಪ್ಪುಜಿ ಅವು ನಮ್ಮನ್ನು ಬುಡ್ದು ಪೋಪುಂಡು ಓವಾಂಡಲ ಒಂಜಿ ಹೆಲ್ಪ್ ನಮಕ್ ಖಂಡಿತವಾದ್ಲ ತಿಕ್ಕೊಂಡು ಎಂಕ್ ಅಂದ್ ಇತ್ತಿನಿ ಕಾನ್ಫಿಡೆನ್ಸ್ ಇತ್ತಿನಿ ಎಂಕ್ ಎನ್ನ ಮೋನೆಡು ಎನ್ನ ಮೋನೆನೇ ಎಂಕ್ ಕಾನ್ಫಿಡೆನ್ಸ್ ಏಪಲ ಪ್ರತಿ ಒಂಜಿ ಇಟ್ಲ ಎಂಕ್ ಕಾನ್ಫಿಡೆನ್ಸ್ ಕೊರೊಂದಿತ್ತೀನಿ ಎನ್ನ ಮೋನೆ ಬಟ್ ಸಡನ್ ಅದು ಅವೇ ಚೇಂಜ್ ಆಂಡು ಪಂಡ ಎಂಕೇತು ಡಿಸಪಾಯಿಂಟ್ ಆದುಪ್ಪು ಯಾನು ವಾ ಸಿಚುವೇಶನ್ ಡಿತ್ತೆನ್ನ ಯಾನ್ ಏತ್ ಹರ್ಟ್ ಆದಿತ್ತೆ ಯಾನ್ ಏತ್ ತಿರ್ತು ಬೂರ್ದಿತ್ತೆ ಎಂದು ನಿಕುಲ್ ಎನ್ನಲೆ ಯಾನ್ ಅವೇನು ಏಪಲ ನಿಕಲ್ ನೋಟು ಶೇರ್ ಮಲ್ತದಿಜ್ಜಿ ಇನಿ ಪನೊಂದುಲ್ಲೆ ಬಟ್ ಎಂಕುಲ್ ಏರೆಗ್ಲ ಹಾಳ್ ಬಯಸದಿತ್ತು ಜಿಂಡ ಏರೆಗ್ಲ ಹಂಗಿಸಾದಿತ್ತು ಜಿಂಡ ನಮಕ್ ಎಂಚಾಂಡಲ ಒಂಜಿ ಹೆಲ್ಪ್ ತಿಕ್ಕೊಂಡು ನಮ್ಮ ಐಡ್ದು ಪಿದಾಯಿ ಬರ್ಪ ಐಕ್ ಯಾನೇ ಸಾಕ್ಷಿ ಯಾನೇನ ಲೈಫ್ ಏರೆಗ್ಲ ತೂದು ಶೇ ಮಕ್ಕಳು ಇಂಚ ಉಲ್ಲೇರತ ಅಂದು ಪಂತಜಿ ಅಥವಾ ಯಾನ್ ಏರೆಗ್ಲ ಹಂಗಿಸಾದಿಜಿ ಅಥವಾ ಎಂಕೇರ್ಲ ಪಿದಡುಂಡ ಪೊರ್ಲು ಮಲ್ತು ಪಿದಡುಂಡ ಎಂಕು ಲೈಡ್ದಾಲ ಕಿಚ್ಚು ದ್ವೇಷ ಅಸೂಯೆ ಅಂಚಿನ ಪೂರ ದಾಲೇಜಿ ಇನ್ಫ್ಯಾಕ್ಟ್ ಎಂಕೆ ಎರೆನಾಡಲ ಪಿದಡ್ ಪಾವಡು ಪಂಡ ಅಥವಾ ಇರಾಂಡಲ ಪಿದಡ್ ಒಂದಿತ್ತಂಡ ಯಾನೇ ಪೋದು ಪಿದಡ್ ಪಾವಡ ಅವು ಪೂರ ಕೇಂದ್ರ ಎಂಕ ಪಿದಡ್ ಪಾವನ್ ಪೂರ ಪಂಡ ಮಸ್ತ್ ಇಷ್ಟ ಅಕುಲ್ ಪಿದಡ್ ದಿನ ಏರ್ ಅಂಡಲ ಅತಿ ತೂವರೆ ಎಂಕ ಮಸ್ತ್ ಇಷ್ಟ ಮನಸ್ಸು ನೀಟಾದಿತ್ತಿನೆಕ್ ಇನಿ ಯಾನು ಆ ಕಷ್ಟಡ್ದು ಪಿದಾಯಿ ಬೈದೆ ಐಕ್ ದೇವರಿಗೆ ಥ್ಯಾಂಕ್ ಯು ಪನೋಡು ದೇವರಿಗೆ ಕೊವ್ವ ಒಂಜಿ ರೀತಿಡು ಹೆಲ್ಪ್ ಕೊಡ್ತೀರಿ ಯಾನಿಕಲ್ಡ ಒಂಜಿ ದಿನ ಪಂತೆ ಒಂದೇನು ಇನಿಲ ಶೇರ್ ಮಲ್ತೊಂದುಲ್ಲೆ ದಾದ ಪಂಡ ಯಾನು ಅವರ ಇಂಚನೆ ಎನ್ನ ಮೋನೆ ಮಾತ ಕಲೆ ಇತ್ತಂಡು ಪ್ರತಿ ದಿನಲ ಎನ್ನ ಮೋನೆ ಚೇಂಜ್ ಆಪುನ ಯಾಂತೂತೆ ಪ್ರತಿ ದಿನಲ ಎನ್ನ ಮೋನೆಡಿತ್ತಿನ ಕಲೆ ಜಾಸ್ತಿ ಆಪುನ ಯಾಂತೂತೆ ಪ್ರತಿ ದಿನಲ ಎಂಕ ಎನ್ನ ಮೋನೆನ್ ಕನ್ನಡಿಡ್ತುವರೆ ಇಷ್ಟನೇ ಇತ್ತು ಜಿ ದಾಯ ಎಂಚ ಸಡನ್ ಆಗಿ ಚೇಂಜ್ ಮಲ್ತೇರು ದೇವೇರೇನ ದಾಯಿಗೆ ಎಂಚಿನ
ವಿಕಾರವಾದ ರೂಪ ಕೊರಿಯರ್ ಎಂಕು ಯಾನ್ ಏರಿಗ್ಲ ಅನ್ಯಾಯ ಮಲ್ತದ ಜತ ತೂಕ ಎನ್ನ ಮನಸ್ಸು ಶುದ್ಧ ಇತ್ತನ ಯಾನ್ ಏರಿಗ್ಲ ಹಾಳ್ ಬಯಸದಿತ್ತಿಜಿಂಡ ಯಾನ್ ನೆಡ್ದು ಪಿದಾಯಿ ಬರ್ಪೆ ಅಂದ್ ಇನ್ನೊಂದೇ ಇತ್ತೆ ಒಂಜು ದಿನ ಯಾನ್ ಕುಡುಪು ದೇವಸ್ಥಾನಕ್ಕೆ ಹೋದಿತ್ತೆ ಅಪಗ ಎನ್ನಾತೆಗೆ ಯಾನ್ ಇಂಚ ಕುಲ್ದಿದ್ದು ದೇವೆರೆಡ ಅಲ್ಪ ದೇವಸ್ಥಾನದ ಉಲಾ ಎತ್ತು ಬನ ತಲ್ಪ ಪೋದು ಎನ್ನಾತೆಗೆ ಅನ್ಕುಲೊಂದು ಅರೆಡ ಬೇಡೊಂದಿತ್ತೆ ಅನ್ ಮಸ್ತ್ ದುಃಖಡಿತ್ತೆ ಪ್ಲೀಸ್ ದೇವರೇ ಅಂಚ ಇಂಚ ಮಾತಕ್ಕೆ ಏನೊಂದಿತ್ತೆ ಅಪ್ಪಗ ಭಟ್ರು ಉಲಾಯ್ಡಿತ್ತಿನ ಪ್ರಸಾದನ ಕಂತು ಕೈಕು ಕೊರಿಯರು ಎನ್ನ ಹಸ್ಬೆಂಡ್ ಕೊರಿಯರು ಹಿಂದೆ ಅಂದು ಆರೆನ ಕೈಟ್ ಕಂತು ಕೊರಿಯರು ಯಾನ್ ಬೇಡೊಂದಿತ್ತಿನ ದಾದನ ಒಂಜಿ ಬೇಡೊಂದಿತ್ತೆ ಅವೇ ಟೈಮಿಗೆ ಪ್ರಸಾದ ತಿಕ್ಕೊಂಡು ಅಲ್ಪ ಮಸ್ತ್ ಜನ ಇತ್ತೇರು ಎದುರುಡು ಮಸ್ತ್ ಜನ ಇತ್ತೇರು ಓ ಮೈ ಗಾಡ್ ದಿಸ್ ಇಸ್ ಸೋ ಎಮೋಷನಲ್ ಓಕೆ ಡ್ರಾಮಾ ಪೂರ ಬರ್ಚಿ ಓಕೆ ದಾದಾ ಪಂಡ ಯಾನ್ ಲೈಟ್ ಪಾಡಿ ಅಪಗ ಉಂಡತೆ ಅಲ್ಪ ಬನತೆ ಇದ್ರ ಮಸ್ತ್ ಜನ ಇತ್ತೇರು ಯಾನ್ ಒರ್ತೆ ಅತ್ತು ಆ ಪ್ರಸಾದ ಬತ್ತದ ಎನ್ನ ಕೈಟ್ ಮಾತ್ರ ತಿಕ್ಕಿನಿ ಎಂಕ್ ಮಾತ್ರ ತಿಕ್ಕಿನಿ ಭಟ್ರು ದಾದಾ ಪಂದು ಕೊರಿಯರ್ ಗೊತ್ತುಂಡೆ ಪೂರ ಸರಿ ಆಪುಂಡು ಒಂದೇನು ಪತೋನ್ಲೇನ್ ಪಂದು ಕೊರಿಯರು ಅವು ಪನ್ಯ ಪಾತೆರ ಉಂಡತೆ ಅವು ಸತ್ಯ ಆನಿ ಎಂಕ್ ಕಾನ್ಫಿಡೆನ್ಸ್ ಬತ್ತೀನಿ ದಾದಾ ಪಂಡ ಒಂದು ಮಾತಲ್ಲ ಸರಿಪೋಪುಂಡು ಅಂದು ಬೊಕ್ಕ ಮಾತಲ್ಲ ಸರಿಪೋಡು ಓ ಮೈ ಗಾಡ್ ಎಂಕೊಂದು ಪೂರ ಡ್ರಾಮಾ ಮಲ್ಪರೆ ಇಷ್ಟ ಇಜ್ಜಿ ಅಂಚ ಆ ದಿನ ಎಂಕ್ ಕಾನ್ಫಿಡೆನ್ಸ್ ಬತ್ತೀನಿ ಎನ್ನ ಮೋನೆಡಿತ್ತಿನ ಕಲೆ ಮಾತ ಪೋಪುಣೊಂದು ಪೋಂಡು ಅಂಚೆನೆ ಮಾತಲ್ಲ ಪೋಂಡು ಮಸ್ತ್ ಡಿಸಪಾಯಿಂಟ್ ಆತೆ ಮಸ್ತ್ ಹರ್ಟ್ ಆತಂಡು ಮಸ್ತ್ ಸಲ ಬ್ರೇಕ್ ಡೌನ್ ಆತೆ ಈ ವಿಷಯಡು ಗೆಟ್ ರೆಡಿ ವಿತ್ ಮೀ ಮಲ್ತದು ಪುಲ್ತೊಂದುಲ್ಲೈತೆ ಮ್ಯಾಡ್ ಗರ್ಲ್ ಓಕೆ ಮಸ್ತ್ ಸಲ ಡಿಸಪಾಯಿಂಟ್ ಆಂಡಲ ಅವೇನು ಏರಡಲ ಪನಂದೆ ಯಾನ್ ಒರ್ತೆ ಅನುಭವಿಸಾದು ಎನ್ನಮೋನೆ ಯಾನೆಂತದು ಗಾಡ್ ವಾಟ್ ಇಸ್ ದಿಸ್ ಇಂಚ ಆತಂಡು ಆಲ್ ಆಫ್ ಅ ಸಡನ್ ದಾಯಕ್ ಪ್ರತಿದಿನಲ್ಲ ಇಂಚ ಚೇಂಜ್ ಆವೊಂದುಂಡು ಎನ್ನಮೋನೆ ಅಂದು ಮಸ್ತ್ ಸಲ ಹರ್ಟ್ ಮಲ್ತೊಂದೆ ಬಟ್ ಅವೇನು ಮಾತ ದೂರ ಮಲ್ತಿರ ಆನೆ ಆ ಭಟ್ರು ಪಂತಿನ ಪಾತೆರ ಉಂಡತೆ ಪೂರ ಸರಿ ಪೋಪುಂಡ ಆರ್ ಪನೋಡಂದೆ ಇಜ್ಜಿ ಯಾನ್ ಬೇಡಿನೆಕ್ ಕರೆಕ್ಟ್ ಅದು ಸರಿ ಪೋಪುಂಡ ಇಜ್ಜ ದೇವೇರೆ ಸರಿ ಪೋಪುಂಡ ಅಂದಕ್ಕೇನಾಗ ಕರೆಕ್ಟ್ ಅದ ಪಾತೆರ ಅನ್ನ ಬಾಯಿಡ್ ಬತ್ತಂಡು ಪೂರ ಸರಿ ಪೋಪುಂಡ್ ಪಂಡದು ಪ್ರಸಾದ ಕೊರಿಯರತ್ತೆ ಅವೇನು ಬತ್ತದ ಯಾನ್ ಆನಿ ಮೋನೆಗೆ ಮಾತ ಪೂಜದು ಮೀತೆ ಆ್ಯಂಡ್ ಫೈನಲಿ ಟುಡೇ ಐ ಆಮ್ ಹ್ಯಾಪಿ ನಾನು ಗಡಿ ಲೈಟ್ ಆನ್ ಆಫ್ ಮಲ್ತೊಂದುಲ್ಲೆ ಯಾನೇನೇ ಡಿಸ್ಟ್ರಾಕ್ಟ್ ಮಂತೊಂದು ಇನಿ ಯಾನ್ ಮಸ್ತ್ ಹ್ಯಾಪಿ ಅದುಲ್ಲೆ ಯಾನ್ ಇನ್ನ ದಿನ ಅವು ಕಲೆ ಮಾತ ಪೋತುಂಡು ದೇವೇರೇನೋ ಟುಲ್ಲೇರು ಯಾನ್ ಏರಿಗ್ಲ ಹಾಳು ಬಯಸುದಿಜ್ಜಿ ಏರೆಗ್ಲ ಯಾನ್ ಹಂಗೆ ಸಾದುಜಿ ಏರ ಮಿತ್ತಲ ಅಸೂಯೆ ಆವಡು ಕಿಚ್ ಆವಡು ಎಂಕ್ ಇತ್ತುಜಿ ಆಯ್ಕೆ ಒಂದುವೇ ಸಾಕ್ಷಿ ಐ ಆಮ್ ಸೋ ಹ್ಯಾಪಿ ಎಂಕ್ ಪಿರ ಎನ್ನ ಮೊನೆ ತಿಕ್ಕದುಂಡು ಆಯ್ತಾ ಖುಷಿ ಎಂಕ್ ಪನರನೇ ಸಾಧ್ಯ ಇಜಿ ಓ ಮೈ ಗಾಡ್ ಎನ್ನ ವೀಡಿಯೋ ಯಾನ್ ಇಂಚ ಎಮೋಷನಲ್ ಆಪೆ ಎಂದು ಎನ್ನದಿನ ಇಜಿ ಯಾನ್ ಬುಲ್ತುದು ಜಾವೆ ಒಂಚೂರು ಫೀಲ್ ಆಯಾತೆ ಬಟ್ ಎನ್ನ ಕಣ್ಣೀರ್ ಪಿದಾಯ್ ಬೈದುಜಿ ಅಂಚ ಯಾನ್ ಲೈಟ್ ಆಫ್ ಆನ್ ಮಲ್ತದೆ ನಾನು ಯಾನ್ ಡಿಸ್ಟ್ರಾಕ್ಟ್ ಮಲ್ತೀನಿ ಸೊ ಗೆಟ್ ರೆಡಿ ವಿತ್ ಮೀ ವಿಡಿಯೋ ಮಲ್ಪರೆ ಪೋದು ಬೇತೆ ದಾದ ಮಾತ ಆಂಡ್ ಥ್ಯಾಂಕ್ ಯು ಸೋ ಮಚ್ ಈ ವಿಡಿಯೋ ತುದು ಖುಷಿ ಆಂಡ್ ಅಂದೆನ್ವೆ ಇನ್ನಿತ ವಿಡಿಯೋ ಇಷ್ಟ ಆದಿತ್ತಿನ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಚಾನೆಲ್ ಸಬ್ಸ್ಕ್ರೈಬ್ ಮನ್ಪಲೆ ಬೊಕ್ಕ ದಟ್ಸ್ ಆಲ್ ಥ್ಯಾಂಕ್ ಯು ಸೋ ಮಚ್ ಲಾಟ್ಸ್ ಆಫ್ ಲವ್ ಬಾಯ್